ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲರ್ ಮಾತಿರ್ಲ ಇನಿ ನಮ್ಮ ಕ್ರಿಸ್ಪಿ ಆಯ್ನಂಚಿತ್ನ ಸಾದ ದೋಸೆ ಮಲ್ಪುಗ ಮಸಾಲೆ ದೋಸೆದ ಲೆಕ್ಕನೆ ಅಂಡ ಒಂದೆಟಿ ನಾನು ಬಾಜಿ ಮಲ್ದಜಿ ಬಟಾಟದ ಅಂಚ ಅದೊಂದೇನು ಸಾದ ದೋಸೆ ಅಂತ ಪನ್ನೊಲಿ ತೂಲೆ ಎತ್ತು ಕ್ರಿಸ್ಪಿ ಆದ ಬೈದು ಒಂದಿನ ಸಾಂಬಾರು ದೊಟ್ಟುಗು ಇಚಿಂದ ವೈಟ್ ಚಟ್ನಿ, ಗ್ರೀನ್ ಚಟ್ನಿ, ಕೆಂಪು ಚಟ್ನಿ ದೊಟ್ಟುಗ್ಲ ತಿನ್ನೊಲಿ ಭಾರಿ ಲಾಯ್ಕದ ಕಾಂಬಿನೇಷನ್ ಬಲೆ ಎಂಚ ಮಲ್ಪುನೊಂದು ತೂಕ ನಮ್ಮ ಮೂಲಿಯಾನು 2 ಕಪ್ ದಾತು ಸೋನಾ ಮಸೂರಿದ ಅರಿದು ತುಂದೆ ಬೋರ್ಡ ಬಲಂತರಿಲ ನಿಕುಲ್ದು ತುನೊಲಿ ಯಾನ್ ಸೋನಾ ಮಸೂರಿದ ತುಂದೆ 3/4 ಕಪ್ಪು ಹುರಿದು ಬೇಳೆ ಪಾಡ್ದೆ ಅನ್ಮೂಲು ಇತ್ತೆ ಒಂದೇ ಕೊಂಜಿ ಚಮಚ ದಾತು ಮೆತ್ತೆ ಪಾಡ್ಗ ಬೊಕ್ಕ ಒಂದೇನು ಲಾಯ್ಕಡು ದೆಕ್ಕದು ತೊನ್ಗ ಒಂಜಿ ಮೂಜೆಡ್ದು 4 ಸರ್ತಿ ಆಂಡಲ ಒಂದೇನು ನೀರು ಮೈತದು ಪೊರ್ಲುಡು ದೆಕ್ಕೊಡು ಕ್ಲೀನ್ ಆವಡೊಂದು ತುಲೆ ಇತ್ತೆ ಒಂದು ದೆಕ್ಕದಾಂಡು ದಿಕ್ಕಿತೆಯನ್ನು ಫುಲ್ ನೀರು ಮೈತದು ಒಂಜಿ ಆಜಿ ಗಂಟೆ ಬೊದ್ಲರ ದೀಪೆ ಪೊಲಂತರಿ ಅಂಡ ಹೆಚ್ಚ ಬೊದ್ಲೊಡೊಂದು ಇಚ್ಚಿ ಒಂದು ಸೋನಾ ಮಸೂರಿ ಎಣ್ಣೆದ ಹತ್ರ ಒಂದು ಆಜಿ ಗಂಟೆ ಬೊದ್ಲ ಲಾಯ್ಕ್ ಹಾಕೊಂಡು ತುಲೆ ಇತ್ತೊಂದು ಲಾಯ್ಕಡು ಬೊದಲ್ದು ರೆಡಿ ಆತಡು ಇತ್ತೆ ನಮ್ಮ ಒಂದೇನು ಮಿಕ್ಸಿ ಜಾರ್ಗೆ ಪಾಡ್ದು ಕಡೆಗ ತುಲೆ ಇಂಚ ದೋಸೆಗೊಂತೆ ಹೆಚ್ಚ ಸಣ್ಣ ಆವಡು ದೊಡ್ಡ ಸರಿ ಅನ್ ಕಡೆ ಇದು ಹದ್ದು ಯಾವು ಒಡನೊಂಚೂರು ನೀರು ಮೈಪೊಲಿ ನಿಕ್ಕಲು ಮಿಕ್ಸಿ ತೆಗೆದು ಇದು ಒಂದು ಬಂದನು ಇಂಚ ಮುಚ್ಚಿದಿಕ ಇಂಚ ಕುಂಟುಡು ಮುಚ್ಚಿದ ತಿಂಡ ಲಾಯ್ಕ್ ಹಾಕೊಂಡು ಎಡ್ಡೆ ಬಂದ ಬರ್ಪುಂಡು ಕಾಟನ್ದ ಕುಂಟು ಇಂಚ ಕಟ್ಟದು ದೀವೋಡು ಲಾಯ್ಕ್ ಹಾಕೊಂಡು ನಮ್ಮ ದುಂಬುಪುರ ಮಾತಿನ ಇಂಚನೆ ಕಟ್ಟದಿ ಹೊಂದಿತ್ತೇರು ಮತ್ತು ಕಾಟನ್ ಕುಂಟು ಇಂಚ ಕಟ್ಟದಾಯ್ತು ಮೇಲಡಿಂಚ ಬಾಯಿ ಮುಚ್ಚಿದ ದೀವೋಡು 2 ಗಂಟೆ ದೀಕ ನಮ್ಮ ಬಂದ ಬರ್ರೆ ತುಲೆ 2 ಗಂಟೆ ಆಂಡು ಲಾಯ್ಕಡು ಬಂದ ಮಿತ್ತು ಬೈದುಂಡು ಒಂಜಿ ಚಮಚ ಉಪ್ಪು ಪಾಡ್ಗ ಇತ್ತೆ ಒಂದೇನು ಲಾಯ್ಕಡು ಮಿಕ್ಸ್ ಮಲ್ಪೋಡು ತೂಲೆ ಶೋಕುಡು ಬಂದ ಬೈದಿನ ಚಳಿ ಅಂಡಲ ಇತ್ತೆ ಬಂದ ಲಾಯ್ಕ್ ಬೈದುಂಡು ದಾಲ ಯಾನ್ ಪಾಡ್ದು ದೆಕ್ಕು ಸೋಡಾ ಆವಡು ದಾಲ ಪಾಡ್ನ ಅಗತ್ಯನೇ ಹೆಚ್ಚಿ ಇತ್ತೆ ದೋಸೆದ ಬಂದ ರೆಡಿ ಆತಂಡು ನಮ್ಮ ದೋಸೆ ಮಲ್ಪುಗ ಮುಲು ಕಾವಲಿ ಬೆಚ್ಚ ಆತಂಡು ದಿಕ್ಕೊಂಚೂರು ಒಂದು ನಾನ್ ಸ್ಟಿಕ್ ಆಯ್ನ ಹತ್ರ ಎಣ್ಣೆದೆಲ್ಲ ಬೋಡೊಂದು ಇಚ್ಚಿ ತಿಪ್ತಡು ಆಂಡಲ ಒಂಚೂರು ಇಂಚ ಟಿಶ್ಯೂಡು ಎಣ್ಣೆ ಪಾಡ್ದು ಇಂಚ ತೇತೈಕ್ ಗ್ರೀಸ್ ಮಲ್ತೆ ಮುಲು 2 ಚಮಚ ಯಾನು ಬಂದ ಪಾಡೊಂದುಲ್ಲ ನೆಕ್ ಒಂದು ಇಂಚ ಲಾಯ್ಕಡು ಸ್ಪ್ರೆಡ್ ಮಲ್ಪುಗ ತೆಳುವು ಮಲ್ತದ ಇಂಚ ದೋಸೆ ಮಲ್ಪೊಡು ಇಕ್ಕಲು ಬೋಡಂಡ ದಪ್ಪ ದೋಸೆ ಎಲ್ಲ ಮಲ್ಪೊಲಿ ಇದು ಸಾದ ದೋಸೆ ಭಾರಿ ಕ್ರಿಸ್ಪಿ ಆದ ಬರ್ಪು ಇಂಚ ಮಲ್ತಂಡ ಒಂದೇನು ಮುಚ್ಚರೆ ಬಲ್ಲಿ ಇಂಚ ಓಪನ್ ಇದ್ದಿದ್ದು ಕಾಯವಡು ತುಲೆ ಕಾಯೊಂದು ಒಂಚೂರು ಕಾಯೊಂದು ಬನ್ನಾಗ ಇಂಚ ಎಣ್ಣೆ ಪಾಡೋಡು ಮೇಲಿಡು ಒಂಜಿ 2 ಚಮಚ ತಾತ ಎಣ್ಣೆ ಪಾಡೋಡು ಕಮ್ಮಿ ಬಿಡೋಣ ಕಮ್ಮಿ ಪಾಡ್ಲಿ ತುಲೆ ಇತ್ತೆ ಒಂದು ಕಾಯಿಂಡು ಇಂಚ ಕಲರ್ ಚೇಂಜ್ ಆಪುಂಡದ ಅದಾಗ ಒಂದೇನು ನಮ್ಮ ದೆಪ್ಪೊಡು ತುಲೆಗೆ ಏತು ಕ್ರಿಸ್ಪಿ ಆತಂಡು ಪಂಡ ಒಂದು ನಮ್ಮ ಲಕ್ಕಾವಡೊಂದೇ ಇಚ್ಚಿತ್ತ ನಾತಿಗೆ ಲಕ್ಕದು ಬರ್ಪುಂಡು ತುಲೆ ಒಂದು ಇಂಚ ರೌಂಡ್ ಮಲ್ತ ದೆಪ್ಪುಗ ತೂಲೆ ಏತು ಶೋಕ ಆತಂದು ಕಲರ್ಲ ಭಾರಿ ಲಾಯ್ಕ್ ಬೈತನುಂದೆತ ಗೋಲ್ಡನ್ ಕಲರ್ ಮಸಾಲೆ ದೋಸೆದ ಲೆಕ್ಕನೆ ಸೇಮ್ ತೋಜುಂಡು ತೂಲೆ ಕ್ರಿಸ್ಪಿ ಆಯ್ನಂಚಿನ ಸಾದ ದೋಸೆ ರೆಡಿ ಆತಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಮುಂದೆನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಚಾನೆಲ್ನ ಥ್ಯಾಂಕ್ ಯು ಸೋ ಮಚ್.